ಓಕೆ ಓಕೆ. ಹಾಯ್ ಮಮ್ಮಿ. ಬಾರಿ ಬೇಗ ಹೊಡೆಬೇಯ್ದ, ಬಾರಿ ಬೇಗ ಹೊಡೆಬೇಯ್ದ. ಕಾತ್ಕೊಳ್ದಿತ್ತಾನ ಬರ್ಪೆ ಬಾಂಡದು ಯಾ ನೀನು ಬರ್ಪೇಂಟ್ ಇತ್ತಿಜಿಯಾ ಯಾನ್ ಬರ್ಪೇಂಟ್ ಇತ್ತಿಜಿ ಬುರ್ಚಿ ಪಂದು ಮತ್ತೆ ಕೋಡೆ ಬೇಯ್ದ ಇದು ತೂಕ ಅದೆಲ್ಲ ಮೀನು ಬರ್ರ ಐಜಿನರ ಇವು ಐಕೆ ಓಕೆನಾ. ಬೊಕ ವನಸ್ಪುರ ಆಂಡ ಚಾನಲ್ ಇದು ತೂಪನ ವೀಡಿಯೋ ಉಜೆ ಒಂದು ಮೆಸೇಜ್ ಬರ್ಪುಜಿ ನಿನ್ನ. ದಾದೆ ಮಾಮಿ ಓ ಮಾಮಿ ಓ ವಾಯ್ಸ್ ಕೇನುಜಾ ಹಿಂಗೆ ಸೆಕೆ ಒಂದೊಂದು ಮಾರಾಯ ಮುಲ್ಪ. ಸೈಡೆ ఇంకా దెప్పరే ഞാനേ 2 ಜನ ಬೆತ್ತು ಈಜಿರಿಯೇಲ್ಲ ಶೋಭಾ ವನಿತಾ ಬೇಗ ಬೇಗ ಬನ್ನಿ ಬೇಗ ಬೇಗ ಬನ್ನಿ. ಈ ಅನ್ನ ಚಾನಲ್ ತೂವೊಂದುಲ್ಲ ನಾ అందుకేని ಬಕದಾಲತ್ತು వీడియో చూపుచా ಒಂಜಿ ಕಮೆಂಟ್ ಇಜ್ಜಿ. ನಾವು ಇಷ್ಟು ದೊಡ್ಡ ನಿಮ್ಮ ಫ್ಯಾನ್ ಇರುವಾಗ ನಿಮಗೆ ಸೆಕೆ ಆಗೋದಾ? ನೀವು ಫ್ಯಾನ್ ಆದರೆ ಅಷ್ಟು ಇದಾಗೋದಿಲ್ಲ. ನನಗೆ ಎ ಸಿ ಆಗಬೇಕು. ಫ್ಯಾನ್ ಉಂಟು, ನನಗೆ ಎ ಸಿ ಆದರೆ ಓಕೆ. ಇನ್ನು ಫ್ಯಾನ್ ಬೇಡ, ನನಗೆ ಎ ಸಿ ಬೇಕು. ಎ ಸಿ ಆಗ್ತೀಯಾ? ಎ ಸಿ ಆದರೆ ಓಕೆ. ಫ್ಯಾನ್ ತುಂಬ ಉಂಟು, 1 2 3 4 ಫ್ಯಾನ್ ಉಂಟು. ಒಂದು ಸಣ್ಣ ಫ್ಯಾನ್ ಉಂಟು 5. ಎ ಸಿ ಆದರೆ ಆಗ್ಬೋದು, ಫ್ಯಾನಿಗೆ ಜಾಗ ಇಲ್ಲ. ಎಂಥ ಫ್ಯಾನ, ಒಂದು ವಿಡಿಯೋ ನೋಡೋದಿಲ್ಲ, ಶಾರ್ಟ್ ವಿಡಿಯೋ ನೋಡೋದಿಲ್ಲ, ಒಂದು ಕಮೆಂಟ್ ಮಾಡೋದಿಲ್ಲ, ಲೈಕ್ ಕೊಡೋದಿಲ್ಲ. ಅಜ್ಜು ಗಾಡಿಯೆಲ್ಲ ದೀಪ್ಸನ ಹಾಂ ಕುಡೈ. ಯಾಕೆ ಇವತ್ತು ಯಾರಿಲ್ಲ? ಹೀಗೆ ಆದರೆ ನಾನು ಸ್ವಲ್ಪ ತಿರ್ತೇನೆ, ಮತ್ತೆ ಸೀದಾ ಹೋಗೋದು. ಬಿಗ್ ಬಾಸ್ ಉಂಟಲ್ಲಿ ಇವತ್ತು, ಒಳ್ಳೆದುಂಟು ಬಿಗ್ ಬಾಸ್, ನೋಡಬೇಕು. ರಕ್ಷಿತಂದು ಕಾಸಿಲ್ಲ ಮಾಮಿ, ಕಾಸು ಬೇಡ ಮಾಮಿ. ಕಾಸು ಯಾಕೆ ನಿನಗೆ? ಕಾಸು ಯಾಕೆವಾ? ಕಾಸೆಲ್ಲ ಅದಕ್ಕೆ ಬೇಡ. ಕಾಸು ಬೇಡ. ನೋಟ್ ಉಂಟಾ? ಕಾಸು ಬೇಡ, ನೋಟ್ ಇದ್ರೆ ಸಾಕು. ಅತಿ ಜನಕ ದಾದ ಅರಮನಿಚ್ಚಿ ಮಾರೆಲ್ಲ ಕಾಸಿಜ್ಜಿ ಮಾರಾಯ. वनिता आई लाइक करिए, थैंक यू. शॉर्ट दिया ना वनिता, अब पूरा दिया अंजना. ए आई जी जी 1 साथ जी
ఇంక సాంబార్. ಪರವಾಗಿಲ್ಲ, ನೀನು ಗಾಲಿ ಹಾಕಿದ್ರೆ ಸಾಕು ಹೀಗೆ ಬಂದು ಏಸು ಬೇಡ. ಅವು ಯಾನು ಆನ್ಲೈನ್ ಕನ್ಪದಿನಯ್ಯ ಮೀಶೋಡ್ ಬೈದಿನ ಮೈಕ್ ಇಂಚಿನ ವಾಯ್ಸಿಗೇನು ಜನ ಇಂಚು ಮಸ್ತ್ ವಾಯ್ಸ್ ಡೌನ್ ಆತು ಮೊಬೈಲ್ದ ದಾದ ಗೊತ್ತಾ ಒಂದು ಇಜ್ಜಿ ಮರ್ಮೈ ಬೇಗ ಬೈದೆ ಆಯ್ಕೆ ಬೇಗ ಬರ್ತಾ ಇದೆ. ಈ ಆ್ಯಪಲ್ಲಿ ಏನು ಅಂತ ಮರ್ಮೈ ಬೈಜಿ ಆಯ್ಕೆ ಬೇಗ ಬತ್ತೆ ಮರ್ಮಲ್ ಬೈಜಿ ಮರ್ಮಯ ಮಾತ್ರ ಸಿಕೆ ಪುಣ್ಯ ಶೋಭಾ ಪೂಜಿ ಕುಲ್ಲರೆಂಕ್ ಶೋಭ ಇಜ್ಜಲತ ಶೋಭನವನ ಸಹ ಒಂದುಂಡದ ಅದನ್ನ ಬೈಜಲ್. ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ಸೋ ಮಚ್. ಆ ವಿಡಿಯೋನತ AI ವಿಡಿಯೋ ಶೋ ವನಿತಾ ಬಿಗ್ ಬಾಸ್ ತುಪ್ಪನಾ ఇన్ని ఎడ్డండి సో వనిత బిగ్ బాస్ ఇన్ని వారు లైక్ ఉంటూ ఓడి ఇంట్లో ಸಾಂಬಾರ್ ತರಕಾರಿ ಸಾಂಬಾರ್ ಮಂತೀನಿ కదా ಅದ ಮಂತು ಸಾಂಬಾರ್ ಮಂತೀನಿ ಮೀನು ಬೇಯ್ಜ ನಿಜ ಮೀನು ಬೇಯ್ಜ ಇಂಕುಲ ಎಡ್ಡು ಈ 2 ಜನ ಮುಂಚೆ ವೇಸ್ಟ್ ಆತ ವನಿತ ಹಿಂಗೆ ಆಯ್ಕೆ ಬರ್ಪಿಜಾರ್ ಏರ್ಲಿಚ್ಚಿ ಅಮ್ಮ ಸೌಖ್ಯ ವನಿತ ಅಮ್ಮ ಹುಷಾರುಳ್ಳೇರು ತೊಂದರೆ ಹೆಚ್ಚು ಕೋರ್ಡಿನೇಟರ್ ಮ್ಯಾನೇಜರ್ ಅಶ್ವಿನಿ ಹೋದ್ರೆ ನಾನು ಪಕ್ಕ ಬಿಗ್ ಬಾಸ್ ನೋಡ್ತೀನಿ. ಅವಳನ್ನು ಹೋಗ್ಬೇಕಾದ್ರೆ ಆದಿತ್ಯ ಇರಬೇಕು, ಎಲ್ಲರೂ ಅವಳಿಗೆ ನಾಮಿನೇಟ್ ಮಾಡಲಿಕ್ಕೆ ಓಟ್ ಹಾಕಬೇಕು. ಅವಳು ದೊಡ್ಡ ಜನರಾಗಿ ಮಾಡ್ತಾರೆ, ಅದಕ್ಕೆ ತಕ್ಕ ಅವರು ಕೂಡ ಏನು ಇನ್ನ ಲೈವ್ ಮಾತ್ರ ಬರ್ಪುನತೆ ಅಂದಿಯ ವನಿತಾ ಪೇತ ಬಹು ಜನ ಓಡಿಗ್ಲಾ ಸಟ್ಟದು పోతున్నా అందత ಸಟ್ಟದು పోతున్నా ಅಂದು ತೂಲೆಗೆ 2 ಜನ ವನಿತಾ ಇನಿ ಶೋಭಲಿಜ್ಜಾಲು ఈరు వత్తిచ్చిడ బోరాపుడు
ಅಂದ್ಯಾ ಯಾನಿ ಬೊಕ್ಕದಾದಿನ್ನೆ ಗೊತ್ತಿನ ಇನಿ ಸಯ್ಯರೇಟಿನಿ ಬುರ್ಚಿ ಎಲ್ಲ ತೂಕ ಕೊಪ್ಪಡ್ಬೋದು ಮನ್ಪುಗ ಪಂದಿನ್ನಿನಿ ಒಕ್ಕಲ ದಾಯಿಗೆ ಬತ್ತಿನಾತ್ ಬರ್ಪೇರು ಮಂಡದು ಕುಲು ಒನ್ನಿ ಬರ್ವೇರು ಬಕ್ಕ ಬರ್ವೇರಿತ್ತೆ ಬೇರೆ ಕೋಡೆ ಜನ ಎತ್ತಿರೋದು ನೀಜ್ಜೇರು ಶೋಭಲಿಜ್ಜರ ಎಸ್ ಸಜ್ಜಿ ಗಾಲಿ ಬರ್ನಾಕೊಂಡತ ಶೋಕ ಎಂತ ಯಾರಿಲ್ಲ ಹೌದು ಯಾರಿಲ್ಲ ನಿನ್ನೆ ಆದರೂ ಸ್ವಲ್ಪ ಜನ ಆದರೂ ಇದ್ರು ಇವತ್ತು ಯಾರಿಲ್ಲ ಇವತ್ತೆಂತ ವಾರ ಇವತ್ತು ಶುಕ್ರವಾರ ಅಲ್ವಾ ಎಲ್ಲ ಪೂಜೆಗೆ ಹೋಗಿದ್ದಾರೇನ ಇಲ್ಲದೆ ಜೆ ಕೆ ಅವರೆಲ್ಲ ಒಟ್ಟಿಗೆ ಬರ್ತಿದ್ರು ಈಗ ಯಾರಿಲ್ಲ ನಾನು ಈಗ ಎಷ್ಟು ಗಂಟೆ ಆಯಿತು 8:37 ಆಯಿತು ಕಾಸ್ತದಂಪ ಕೊನೆ ಮುತ್ತಿಗೆ ಏನ ಹಾಂ ಬರೋದಂಪ ಅಲ್ಲ ಪಾಡ್ರೆ ಬಂದು ಪಾಡ್ ಜಲ್ಪ ದಾದಾಗೆ ಬೊಕ್ಕ ಎಕ್ಕಡೆ ಬಂತೇನೆ ಬಯ್ಯಾನ ಮಧ್ಯಾಹ್ನ ಕ್ಲೋ ಅಂತಲ್ಲ ಅವಳು ಅಲ್ಲಿ ಆಯ್ತು 4 ಗಂಟೆನ ಬೈದಲ್ಲ ಗೊತ್ತುಂಡ ಅಪ್ಪಗನೆ ಬಂಡೆ ಒಂಚೂರು ಪಾಡ್ಲ ಅಂದು ಭಟ್ರ ಬರ್ತಾರೆ ಎಂತ ಬರ್ತಾರೆ ಯಾರಿಲ್ಲ ಬರುವವರು ನೀವರ ಕಲ್ಕನವರ ದೊಂಡಿವರ ಕೋಲ್ ಕುಟ್ಟೋಡು ನಾಯಿ ಕಲ್ಕಿಲ್ಲಕ ಸೋಬ ಬಲ ವನಿತಲ್ಲ ಇನ್ಸ್ಟಾಗ್ರಾಮ್ ಇಜ್ಜ ಇನ್ಸ್ಟಾಗ್ರಾಮ್ ಇಜ್ಜ ವನಿತರ ಜಿ ಕುರ್ಬು ಬಂದಾರ್ತು ಒಂಜಿಗ ನೀವು ಬಂದು ನಿಜ್ಜನ್ನ ಓ ಮುಜ್ಜಲೈಕೆ ಎನ್ನಕ್ಕ ಥ್ಯಾಂಕ್ ಯು ಜೇಕೆ ಬತ್ತೇರು ನನ್ನ ದಾಲ ಪೊಡಿಗೆ ಜೇಕೆ ಬತ್ತೇರ ಜನ ಬರ್ಬೇರು ಹ್ಯಾಪಿ ಲೈವ್ ಬರತಿಕ ಬರ್ಪೇರು ನಾನು ಏನ್ ಬೇತ ಲೈವ್ ಪೋಬುಜಿ ಯಾಲ್ನೈತಿ ಕೆಲವು ತುಂಬ ಒಂಜಿ ಲೈವ್ ಪೋಂದಿತ್ತ ಇತ್ತ ಒವು ಲೈವ್ಲ ಪೋಪಲ್ ನೆಜ್ಜಿ ಅನೆ ನಿಲ್ಕ ತೂಪು ನೆಜ್ಜಿ ಎಂಕ್ಲೆಗ ಅವು ಬೊರ್ಚಿಂದ ಬಂಡಿ ಬಕ್ಕ ಏನ್ ಪೋಪೆ ಒಂಜಿ ಮೇರ್ನ ಏರ್ನ ಬೆನ್ನೆ ಕೃಷ್ಣ ಅರ್ನೇಕ್ ಪೋಪೆ ಬಾಕಿದನಿ ಲಾಗ್ ನಿಕ್ಲ ಒಂಜಲ್ಲಿ ಸ್ಕ್ರೋಲ್ ಮಂತ ಪೋಂಡ ಬತ್ತನಲ್ಲ ತೂಪು ನೆಜ್ಜಿ ದೆತ್ತು ಮಿತ್ತ ಕಡ್ಬುರು ಒಂಜಿ ಗಲಿಗೆ ಚಾನಲ್ದ ಲೈವ್ ಪೋಪು ಜಾನ ಅವು ಎಂಚಿನ ಪಾರ್ದಿರು ದಾದ ಉಂಡು ಎಂಚಿನ ಬರೋದುಂಡು ಆಯ್ತ ಮೆಸೇಜ್ ಬರ್ಪು ಗೊತ್ತಾನ ಎದುರು ಡಿಸ್ಪ್ಲೇಡ್ ದಾಲೆಜ್ಜಿ ಮಿತ್ತಿ ಸ್ಕ್ರೋಲ್ ನಮ್ಮ ಆಪುಜಿ ಬಣ್ಣ ಉಂಡದ ತೂಪುಲ್ ನೆಚ್ಚಿ ಅಕಲ ಬಗ್ಗೆ ಪಾತೇರಿಗ್ಲೆಜ್ಜಿ ಆಯ್ತು ಸಬ್ಸ್ಕ್ರೈಬ್ ಮಾತ್ರ ಕ್ಲಿಕ್ ಮಾಡ್ಬಿಜ ವಂಚನುಂಡು ಗುಡ್ಡು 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 ಗುಡ್ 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 ಶೋಭದಾನಿಜ್ಜಿ ಬೀರ್ವಾಸ್ ಲೈಕ್ ಡನ್ ಥ್ಯಾಂಕ್ ಯು మీరు ఛానల్ కమెంట్ మందిర్ బిర్వాస్ భలే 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 ಮಾತ ಬಲೆ ಬಿರ್ವಾಸ್ ಹಾಯ್ ನಮಸ್ತೆ ಬಿರ್ವಾಸ್ ನೆಕ್ ದುಮ್ ಬೈದಾರ ಹೋಲ್ತಾರ ಬಲ್ನೆ ಗೇಮರ್ ಹೋಲ್ತಾರಿರು ನೆದ್ ಬೈತಿಲಕ ಉಂಡು ಎನ್ನ ಲೈವ್ ಬರ್ಪರ ಮಾರ್ರೆ ಈರು ಲೈವ್ ಮನ್ಪೋರ ಮಾರ್ರೆ ಈರು ಯಾಪ ಮಂದಾರ ಲೈವ್ ಪೊಕ್ಕಡೆ ಪನ್ಪುನು ಒಂಜಿ ಲೈವ್ ಮನ್ಪುಜೆ ಬತ್ತನ ಇಂಕ ಲೈವ್ ಮಂತನ ಇಂಕ ಮಿತ್ತಿರ ಬರ್ಪುಂಡು ಇಂಕ ಅವು ಕೆಂಪು ಬರ್ಪುಂಡು ಅವು ದಾಲೆಜ್ಜಿರು ನಾನು ತೂತೆ ಗುಡ್ ಲೈವ್ ನಾನು ತೂತೆ ಇರ ಲೈವ್ ಇಜ್ಜಿ ಸುಳೇ ಪಾತಿರು ಯಾರು
ಅಥವಾ ವನಿತಾ ಆರೊಂಜಿ ಲೈವ್ ಅಂತ ನಮ್ಮ ಪೂಪ ಬರ್ಪ ಮಾತಿರ್ಲ ಯಾನು ಶೋಭಾ ವನಿತಾ ಅಂತೂ ಖಂಡಿತ ಬರ್ಪ ನಮ್ಮ ಮುಂಜಾನ ಬೇಗ ಬೇಗ ಬಲೆ ಮಗ ತಿಕ್ಕುಜಿದ ಹಾಲ ಬೇಗ ಬಲೆ ಬಗ ಪೂರ ಖಾಲಿ ಅಪ್ಪ ಮಗ ಕೇಂದ್ರ ಬಲ್ಲಿ ಮುಲ್ಪ ಎಂಕಲೆ ಬೋಡೊಂದು ಸ್ವಾಮಿ ಶರಣಮಯ್ಯಪ್ಪ. ಯಾನ ಅಂಚಪನ್ನ ಕಾಲೆ ಒಲ್ಲ ಸ್ವಾಮಿ ಪಾರ್ದೇರ್ ಪಂದ ಎನ್ನು ಹ್ಯಾಪಿ ಲೈವ್ ಎಲ್ಲ ಕೊಪ್ಪದ ಮನ್ಪೆ ವಿಡಿಯೋ ಫೋನಾಗ ಬಸ್ ಇಟ್ಟು ಆಗುಂಬೆ ಸ್ವಲ್ಪದ ಮನ್ಪೆ. ಗುಡ್ ಲೈವ್ ಅಕ್ಕ ಥ್ಯಾಂಕ್ ಯು ಜೇಕಿ ಇತ್ತ ಅನ್ನು ಬರ್ಪು ನಿಜ ತನ್ವನೆ ಜನ ಇಮನ ಬರ್ತನೆ ನಿಲ್ಕೊಂಡು ಆ ಜನ ಮಸ್ತು ಕಂಜುಸು ಬರ್ಪು ನೆಜ್ಜಿ ಏತ್ ದಿನ ಅಂಡರ್ನ ಸುದ್ದಿಲೆಜ್ಜಿ ಪುದರ್ಲೆಜ್ಜಿ ಮಾರ ಮುರಾಣಿ ಹೊರ ಬರ್ತು ಬೈ ಉಮಿಲ್ ನೆಟ್ಟದ ಬರ್ತು ವಾ ಬಾಗಿಲು ಬಾಡು ಉಸೆಗೆ ಪುಂಡ ಐಕೆ ಅನುಗುಂತಿ ಒಂಚ ಫ್ಯಾನ್ ಪಾಡು ಗಟ್ಟ ಗಾಳಿ ಬರ್ಪು ನೈಕುಲ್ಲ ಬೇಗ ಬೇಗ ಬಲ್ತೊಂಬಲೆ ಎಲ್ಲ ಎತ್ತು ಗಂಟೆಗೆ ಬಿದ್ದಡು ಎಲ್ಲ ಎಂಗುಲ ಮರೆಕ್ ದೂರ ಪೋಯೆ ಎಲ್ಲ ನಿರುಚಿ ಅಣ್ಣ ಎನ್ನ ಅಕ್ಕಗ್ ಆ ದೂರ ಪೋಯೆ ಎಲ್ಲ ನಿರುಚಿ ಎನ್ನ ಅಕ್ಕಗ್ ಎಲ್ಲನಾ ಎಂಕ್ಲೆಗ್ ಕೊಪ್ಪ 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 ಶೃಂಗೇರಿ ಕೊಪ್ಪ ಎಲ್ಲ ಪೋಂಡ ಎಲ್ಲ ಹಂಚ್ಪಿರ ಬರ್ಪ ಮುಂತುಜ ಅಪ್ಪಗಾನ ವೀಡಿಯೋ ವ್ಲಾಗ್ ಮಾತಪ್ಪ ಅವಳು ಪ್ಲೇಸ್ ಮಾತ್ರ ಸೂಪರ್ ಆಗುಂಬೆ ಘಾಟಿ ಉಂಡತ ಅವು ಶೋಕು ಆಂಡವು ಇಂಚೆ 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 ರೌಂಡ್ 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 ದೇವರೇ ಒರ್ಮನ ಪದರದ ಸುತ್ತುಂಡಾಯ್ತು ಈ ಜನ ಓಲೆ ಶೋಭಾ ಇಜ್ಜಲ್ಲಿ ಅದಾದ ಶುಕ್ರವಾರ ಅದು ಭಜನೆ ಮಂತಂದಿಲ್ಲಲ್ಲ ಶೋಭಾ ಭಜನೆ ಮಂತಂದಿಲ್ಲಲ್ಲ ಅಂದೋಲ್ಲ ಒಂಜೆ ಪಿನ್ ಕನ್ನ ಚಾಬರ್ಡು ಒತ್ತೆ ಕೋಡೆ ತುಯೆ ಒಂಜಿ ಏ ಹೋಗ್ಲೈ ಬಿಡು ವನಿತಾ ಪನಿ ಹಂಚೂರು ಶೃಂಗೇರಿ ಆಗುಂಬೆ ಪೊರ್ಲು ತಿಕ್ಕೊಂಡು ಶೋಕು ತಿಕ್ಕೊಂಡು ವನಿತಾ ಹೋಗ್ಲ ಇವ್ಡು ಪನಿ ಆ ಜನ ತುಂಡತ ಪಚ್ಚಿಂದು ಕೋಡೆ ಗುರುವಾರ ಅರೆಗ್ ಲೈವ್ ರಜೆ ಚಿನ್ನ ಜನ ಮಾರ್ಯಾರು ಓ ಅಕ್ಕ ನಮಸ್ತೆ ಎಂಚ ಉಲ್ಲರಿ ಅಕ್ಕ ಲೇಕ್ ಕೊರಿಯೆ ಗುರುಪ್ರದಿ ಹಾಯ್ ಹಲೋ ಯಾನ್ ಸೌಖ್ಯ ಈರೆ ಇಜ್ಜಾರು ಒಡೆಪೋತಾರು ಮಾರ ನಿಕ್ಕುಲು ಅಕ್ಕ ಯಾನ್ ಸೌಖ್ಯ ಅಂದೆ ತೂನಗ ಗೊತ್ತಾ ಬಾರಿ ಆಕ್ಟಿಟ್ಯೂಡ್ ಬರೋದಿಲ್ಲೇರು ಒನ್ನಸ ಮಲ್ತಾರ ಇಜ್ಜಿ ಸಾಂಬಾರ್ ಮಾರ ಇಂಕ್ ತರಕಾರಿ ಮೀನುಂಡ ಇಲ್ಲಡು ಕಜಿಪು ಒಂಚೂರು ಕಂತು ಕೊರ್ಲಿ ತರಕಾರಿ ಸಾಂಬಾರ್ ಬಟಾಟೆ ತೊಗರ್ಸೆಲ್ಲ ಮತ್ತು ಪಾರ್ದು ತರಕಾರಿ ಪಾರ್ದು ಸಾಂಬಾರು ಅಮ್ಮ ಇಂಚೊಲ್ಲಿರಿ ಸೌಖ್ಯ ಓಕೆ ತೊಂದರೆ ಹೆಚ್ಚು ಹುಷಾರುಳ್ಳಿರುತ್ತೆ ಏನು ಆಯ್ತು ಇಲ್ಲಡೆ ಉಳ್ಳೇರು ವೆಜ್ಜಿಂದತ್ತು ಎಂಗ್ಲೆ ಮೀನಿತ್ತಿನ ಮೀನಿಲ್ಲ ಮನ್ಪೆ ಆಡೆ ನೀ ಒಂಜಿ
ತರಕಾರಿ ಇದನ್ನು ಒಂದುವೆ ಬತ್ತಿ ಬೊಕ್ಕ ಪನ್ಪೆ ನಾನು ಮೆಹಂದಿಡುಲ್ಲೆ ಕಲ್ಲಡ ಪಂತಿಜ ಪೋನಗ ಆಗುಂಬೆ ಪೋಪುಜಿ ಮಾರ ಶೃಂಗೇರಿ ಎಂಗ್ಲೆ ಕೊಪ್ಪ ಪೋಡು ಅಲ್ಪ ಶೋಭ ಒಲ್ಪ ಶೋಭಾ ಮೆಹಂದಿ ಕಲ್ಲಡ ಕಡೆಗೆ ಲೈಕ್ ಡನ್ ಥ್ಯಾಂಕ್ ಯು ಶೋಭಾ ಇಂಕ್ ಫಿಶ್ ದೇವರ ತಿಂಡರ ಕಲ್ಲಡ್ಕ ಪೊಡಿ ಬೂತಾಯಿ ಎಡ್ಡೆ ಪುಣತೆ ನಾನು ಮನ್ಪರೆಗೆ ಬಂಗಾಯಿ ಪೊಡಿ ಬೂತಾಯಿನು ಗೋಪಾಲ ಕೃಷ್ಣ ವೆಜ್ಜಿ ಮುಲಿಯಬೇ ನಿಕ್ಕಿನಿ ವೆಜ್ಜಿ ಆಯ್ತಾ ಈಗ ವೆಜ್ ತಿನ್ನಂದೆ ವನಿತಾ ಇವು ಆರಿನಿ ಬರ್ಪುಜಿ ಇದೆಯಲ್ಲ ಇವಡು ಆ ಜನ ಬರ್ಪೂಜಿ ಏತು ಗಂಟೆಗೆ ಬನ್ನು ಏತು ಗಂಟೆಗೆ ನೇಲುನ್ನಿ ಏತು ಗಂಟೆಗೆ ನಿಕ್ ವೆಜ್ ಅದ ಹಾಲು ವೆಜ್ಜೆ ತಿನ್ಪಿನಿ ವನಿತಾ ಏತು ಗಂಟೆಗೆ ಅವೆಂಚಿನ ದಿವ್ಯನ ವಿದ್ಯೆನ ಪಂಡದ ಐಟ ಆ ತೋರದಾರ್ನ ಆ ಜನ ತೆಂಕಲ್ನೆಕ್ ಬರ್ಪುಜಿ ಎಂಕಲ್ನೆಕ್ ಬತ್ತನ ಬೋರ್ಗೆ ಆ ಜನಕ್ಕೆ ಅಡಿಗೆ ಬಲ್ಪುನು ಅಕ್ಕ ಇನಿ ನಗು ದೇವಸ್ಥಾನಗೂ ಪೋದಿತ್ತೆ ಓಕೆ ಓ ದೇವಸ್ಥಾನ ಸ್ವಲ್ಪ ನೆಟ್ವರ್ಕ್ ಕಮ್ಮಿ ಓಕೆ ಶೋಭಾ ಪನ್ನಲ್ ಬೈಲ್ ನೆಟ್ವರ್ಕ್ ಇದೇ ಉಂಡಿ ಉಲೈಡಿಜ್ಜಿ ಜೇಕೆ ಎತ್ತು ಅವಳು ಪಿದೇಡುಂಡು ನೆಟ್ವರ್ಕ್ ನಮಕ್ ಉಲೈಡ್ ಇಜ್ಜತೆ ಪಿದೇಡುಂಡು ನೈಟ್ ಯಾನ್ ಇತ್ತೇತ ವನಿತಾ ನೈಟೆ ಕೊಡಿ ಯಾನ್ ಲೈವ್ ಕೋಡ್ ಇತ್ತೇತ ಯಾನ್ ನೆಟ್ಟು ಏತು ಗಂಟೆಗೆ ಮುಲ್ತ ಆಯ್ ಬುಕ್ಕನ ಹಾಪಿನಡು ತುಂಬ ಸೂಪರ್ ಥ್ಯಾಂಕ್ ಯು ಗುರು ಓ ವೈಟ್ ಶೋಭಾ ವನಿತಾ ಆರು ಬೋಡು ಕೋಡೆ ಬರ್ಪು ಜಾಜನ ಸೂಪರ್ ಗುರುಪ್ರದಿ ಥ್ಯಾಂಕ್ ಯು ಬೇಗ ಕೋಡೆ ಬಂದು చెయ్యంಡ ಆರು ಬರ್ಪು ಚೀರಿ ಕೋಡೆ ರಜೆ ಗೊತ್ತುಂಡ ಅರೆ ಗುರುವಾರ ಕೋಡೆ ರಜೆ ಅರೆ ಇನ್ನೇನು ಡ್ಯೂಟಿ ಪಂಡ ಆನಿಯವರ ಲೈವ್ ಅನ್ನ ಬಂತೇರಾರೆ ಗುರುವಾರ ಮಾತ್ರ ರಜೆ ಒಯ್ಯ ಬೇಗ ಬರ್ಪೇನೆ ಅಂತೇಳಿ ಇತ್ತಾರು ಫ್ರೀ ಇತ್ತನಾರ ಬರ್ಪುಜೀರಿ ನಮ್ಮ ಲೈವ್ ಅವರಿಗಿತ್ತೆ ಬೋರ್ ಆತೀನಿ ನಲ್ಲೆಜ್ಜಾರೆ ಬೋರ್ ಆಂಡರ ಎಂಚಿನ ವಿಷಯಕ್ಕ ಎಂಕಲ ಲೈವ್ ಗೊಂಜಾನ ಬರೋದಿತ್ತೇರು ಇತ್ತೆ ಬರ್ಪುಜಿ 7 ಗಂಟೆಗೆ ಯಾನ್ ಎಮ್ಮ ಗಂಟೆ ಬೇದಿನಿ ವನಿತ ಈ ಪಂತಜ ಕೋಡೆ ಬಕ ಆರು ಬರಂತೇರು ಗೊತ್ತಿರಿ ತೆಜ್ಜಿ ಬೇತಲ ಇವು ಪೂಪಿನಿ ಗೊತ್ತನೆ ಐಕಿತ್ತಾಲ್ ವನಿತ ತುಯ್ಯಾಲ್ ಅವೇನೇಂಡ ಬನ್ಪುನು ಆರು ಬರಡಾರ್ನ ಎದುರಿಗೆ ಏನ್ಗ ಪೂಜೇರು ಅಡಿ ಬೋಪುನಿ ಸೂಪರ್ ಯಾನ್ ಎನ್ಮ ರೇನಗೋ ಮುಳಿತೇತ ವನಿತಾ ಕೋಡೆ ಆ ಜನ ಎಂಕ್ಲೆ ನೇಲುನ್ ಪನ್ಪುನಿ ಬಕ್ಕ ಪೋದು ನೇಲುನಿ ಆರು ಏರ್ಲ ತೂಪುಜಿ ಎಂಕವು ಏರುಂದು ಪಲ್ಲ ಯಾನು ಬೊಕ್ಕ ನೆಟ್ಟು ಏನು ಬಾರಿ ನೇಲೊಂದಿತ್ತಾರೆ ಮಾರೆ ಬಾರಿ ಯಾನು ಮೆಸೇಜ್ ಮಲ್ದೆ ಬಂಡೆ ಮಲ್ದೆ ಬಂಡೆ ದಾದಂದು ಮಲ್ದ ಅವ ಲೈವ್ ಪೋಪನಾ ದಿನಲುಂಡ 7
ಅಂದ ಈ ಬೋಬು ಜನ ಆ ಜನ ಪನ್ಪುಂದಲ್ಲ ಯಾನು ಇಕ್ಲ ಏರ್ನಿಕ್ಲ ಪೋಪುಜಿ ಏರ್ನಿಕ್ಲ ಪೋಪುಜಿ ಎಂದು ಪನ್ಪುಂಡು ಚೆನ್ನಂದ ಪುದ್ದರ್ ಬನ್ ಬಕ ಯಾನ್ಲ ಪೋ ತೂಪೆ പോണ്ട് മല്ലജ്ജി പോട നമുക്ക് ദാലജ്ജി ഏರು ಓಡೆಗ್ಲ ಪೋಂಡ നമുക്ക് ദാലಜ್ಜಿ ಇಂಕ ದಾಲ ಬೇಜರ್ಲ ಇಜ್ಜೈಟಿ ಎನ್ನಕ್ಕೆ ಎತ್ತು ಬರ್ಪೇರ 10 ಜನಟ ಓಕೆ ಆಂಡ ಪಂಡ ಇಂಚಿ ಬರಂತಿನ ಕುಲದ ಸಡನ್ನೇ ಪೋಪೇರು ಪೂರ ಬುಡ್ದು ನಮ್ಮನು ನಮ್ಮ ಎನ್ನ ಚಾನಲ್ ಫಸ್ಟ್ 10 ಜನ ಬರುವಂತೀನಿ ಇತ್ತೆತ್ತ ಕಮ್ಮಿ ಸ್ಟಾರ್ಟಿಂಗ್ ಲೈವ್ ಜನ ತುಲಗೆ ಮಾತೆತ್ತೇರು ಮಾತ ಕೆಲವೇ ಬಿಡ್ದು ಪೇರು ಅಂಚೆನೆ ರೇಪಲ ಬ್ಯುಸಿ ಇತ್ತೆ ತೂಕ ಬರ್ಪೇರು ಬರ್ಪುಜೇರು ಕೋಡೆನೆ ಬೈಜೇರು ಬರ್ಪುಜೇರು ಕನ್ಫರ್ಮ್ ಉಂಡು ಅರೆ ಬತ್ತು ನೆಂಕಲ್ 8 ಜನ ಇಜ್ಜರಿಗೆತ ಏರ್ಲೆಜ್ಜಿ ಅರೆ ಅವರ ಮಸ್ತ್ ಜನ ತಕೊಳ್ಬೋಡದ ಅದ ನಂಚಾರು ಮಸ್ತ್ ಜನ ತಡಿಪೋತೀರು ಮಲ್ಲೆಜ್ಜಿ ಮಾತೆರ್ಲೆ ಬಿಡಿರು ನಾನು ಆರೊಂಜಿ ಬಿಡ್ಪಿನ ಮಲ್ಲ ವಿಷಯನ ನಮ್ಮ ಅವೇನು ಪೂರ ಮಂಡಿರ್ದೆ ಪುಲ್ಲೆಜ್ಜಿ ಪೋಯಿನಕಲು ಪೋಪೇರು ಬತ್ತಿನಕಲು ಬರ್ಪೇರು ಅದ ವನಿತ ನಮ್ಗೆ ದಾಯಿಗ್ ಪಾಡು ಒಡ್ಡೆಗ್ಲ ಪಾಡು ಅಂಡ ಬತ್ತನೆ ಕೇಳು 6 ಜನ ಬರ್ಪುಜಿ ಹೆಂಗೆ ಕನ್ಫರ್ಮ್ ಉಂಡು ಆರು ಐಕ್ಯ ಪೋದುಪ್ಪೇರು ಅಂಚಾರ ಬರ್ಪುಜೇರು ಹೆಜ್ಜೆ 6 ದಾದೆಯ ಪರ್ಪೆ ಹೆಜ್ಜೆಯಾರು ಪರ್ಪೇರಿಗೆ ಸಂಜೀವಿ ಹಾಯ್ ಬಲೆ ಲೈಕ್ ಕೊರ್ಲೇವೆ ಸಂಜೀವಿ ಶೋಭಾ ವನಿತಾಗ ತರಕಾರಿಯಾ ವನಿತಾ ತರಕಾರಿ ಕಜಿಪು ಹೆಂಗ ತರಕಾರಿ ನಿಖಿಲ ತರಕಾರಿಯಾ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಒನಸಂಡೆ ಇನ್ನು ಏರ್ಲಿ ಇಚ್ಚರಿ ಕಿಚನ್ ಬರ್ಪಿರ್ ಮಾರ ಕೋಡೆ ಸಚ್ಚು ಆಗ್ಲಿ ಪೂರ ಎತ್ತಿರ ಒಂದು ತಮಿಳ್ ದಾಂಜು ಬತ್ತಿತ್ತು ಕೋಡೆ ಮರ್ಲು ಬಾತಿರದ್ದು ವೆಜ್ಜಾ ಪ್ರಮೋದರಾಜ್ ಹಾಯ್ ಮೇರ್ರಂಜ್ ಕಮೆಂಟ್ ಅವು ಏರಿ ಆಂಟಿ ಪನ್ಪುನು ಆಯ ಮರ್ಲೆ ಆಂಟಿ ಮರ್ಲೆ ಆಯ ಸಾವೆ ఆయన ಓದು ನಿಜ್ಜತೆ ఆయన ಮೆಸೇಜ್ ತೂಪುಲ್ ನೆಜ್ಜಿ ఆయన ಓದುಲ್ ನೆಜ್ಜಿ ಇರ್ಲ ಇಕ್ಕೊರ್ಲೆ ಮಾತ್ರ ಇಂಕ ಪ್ರಮೋದರಾಜ್ ಒಂಜಿ ಲೈಕ್ ಕೊಡಿ ಅಜ್ಜಿಲ ಬರೋಡಿತ್ತೆ ಸಚ್ಚಿಲ ಬರೋಡು ಓಲೇರು ಮಾತ ಹೈಡ್ ಮನ್ಪ್ಲಿ ಹೈಡುಡೆಂಡು ಇತ್ತ ಕೂಡ ಬತ್ತ ನಾನು ಡಿಲೀಟ್ ಬಂತು ಬಿಡ್ಪೇನ್ ಮಾರ್ಲಾನು ಏ ಅಜ್ಜು ಇಬೆ
ನಿನ್ನಡೆ ಬರ್ತೇನೆ ಕೆಂಪದಿ ಪೇತ ಪತ್ತದ ಎಕ್ಕಲ ಕೊದ್ದಾಂಡಿ ಲೈಕ್ ಇದು ಪಜ್ಜು ಪಜ್ಜು ಪನ್ಪಾರು ಅದೇ ವಿಷಮಕ್ಕಿದ ಅಂದಿಯೇ ಎಕ್ಕಲ ಬತ್ತನ್ ಗೊತ್ತಾನೆ ಕುಡ್ಸಿರು ಕುಲ್ದಿತ್ತೆ ಎಕ್ಕಲೆ ಬತ್ತನ ನಾನು ಇಂಚು ಬರ್ಪುಂಡು ಬಂದು ಕಾರ್ ಮಿತ್ತದಿದ್ದು ಗುಲ್ಲಿನಿ ಮಾರ್ಲೆ ಇರ್ಲಕ್ಕ ಅವು ಬರ್ಪುಂಡು ಕಿರಿಕಿರಿ ಎಡ್ಡತ್ತವು ಎಂಕಾಪನ ಹೆಜ್ಜಿ ಅವು ಮೇಟು ಪರ ಪರಪ್ಪನತ್ತೆ ಪರ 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 ಬಂದ್ಪುಂಡು ಯಾ ಕಾರ್ ಬಿತ್ತದು ಗುಲ್ಲಿ ಅವು ಬತ್ತನೆ ಅನಿಜ್ಜಿ ಅವೆಂದೂದು ಬಲ್ಪೇನು ಓಲೂರು ಇಜ್ಜಿ ಅಜ್ಜಿಚ್ಚೇರು ಅಜ್ಜಿ పోతుంది ಮೀಶೋದ ಪ್ರಾಡಕ್ಟ್ ಹೆಚ್ಚು ಉಂಟು ಹೊರ ಅದು ವಾಯ್ಸ್ ಪಾಡುವೆ ಎಲ್ಲ ಏನು ಬ್ಲಾಗ್ ಮನ್ಪೆ ಎಲ್ಲ ಬ್ಲಾಗ್ ಮನ್ಪೆ ಏನು ಟೆಸ್ಟ್ ಮಂತೆ ಮೊಬೈಲ್ ಮುಲ್ದಿದ್ದು ಆನ್ ಮಂತ್ ವೀಡಿಯೋ ಮಂತದ್ದು ಯಾನು ಮೈಕ್ ನೆಟದಿದ್ದು ಉಳ್ಳಾಯ್ಪೋತೆ ರೂಮಿಗೂ ನಮ್ಮ ಮಟಿಲ್ದ ಕೋನದಲ್ಲಿ ಅಲ್ಲಿ ಪಾತೆ ನಮಗೆ ಪಾತೆ ಇರಂದಿತ್ತೆ ಬಕಾವೇನು ಬತ್ತ ತೂಯೆ ತೂಲಗ ಎತ್ತು ಶೋಕು ಕೇಂಡು ವಾಯ್ಸ್ ಎಡ್ಡಕ್ಕೆ ವಾಯ್ಸ್ ಹಾವು ನೆಟ್ 292 ಒಂದು ಇಂಚಿತ್ತಿನ ಮಂಡಪದ ಕಪ್ಪದ ಅವು ಒಂಜುಂಡು ಗೊತ್ತುಂಡೆ ಕುಡಂಜಿ ನಮ್ಮ ಫ್ಲಿಪ್ಕಾರ್ಟ್ ಮಂದೆ ಪುಚ್ಚದ ರೋಮದಲ್ಲಕ ಮೈಕಿಗೆ ಅವು ರೋಮ ಅವು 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 ಬೈಜಿ ನನ್ನ ಬರಡು ಶೋಕುಂಡಿ ಆವಲಿ ಅದು ಕಮ್ಮಿಗೆ ಅಂದು ಎಲ್ಲ ಏನು ಬ್ಲಾಗ್ ಮನ್ಪೆ ತೆಪ್ಪ ಪಾಡುವೆ ವಾಯ್ಸ್ ಬಕ್ಕ ಎಂಚಿನ ಗೊತ್ತು ನಮ್ಮ ಇಂಚ ಮೊಬೈಲ್ ದಿದ್ದು ಅವ್ರು ಬೇರೆ ಮಂತನ ಎಂಕ ಪಾತೆರೆಲ್ಲ ಕೇಣ ಇಜ್ಜಿ ಇತ್ತೆ ಮೊಬೈಲ್ಗೆಲ್ಲ ಮರಲು ಸುರು ಆತನ ಅದಾದನ ವಾಯ್ಸೇ ಕೇನುಜಿ ಆಯ್ಕೆ ಸುರು ಆತನ ಕಾಂಡೆ 7 ಏನು ಎನ್ಮಾನ್ ಟೈಪ್ ಇದ್ದಾವೆ ಅಂದಿದ್ದಕ್ಕಿನಿ ಏನು ಸಾವೇನ ಎಲ್ಲ ಪೋನ ಮನ್ಪೆ ಅವಳು ಕೊಪ್ಪಡ ಮಗ್ದಿನ ಅಲ್ಪ ಮನ್ಪೆ ಬ್ಲಾಗ್ ಅವಿ ಇಲ್ಲಗ ಬಸ್ ಜತ್ತದು ಪೋನ್ನಗಲ ಮನ್ಪೆ ಫುಲ್ ಮಸ್ತ್ ಮಲ್ಲ ಹಾಕೊಂಡು ಐಕ್ ಮುಲ್ತೂದಾರೆ ಪೋನ 2 ಗಂಟೆದ ಸಾದಿ 2-3 ಗಂಟೆ ಸಾದಿ ಕೊಪ್ಪಡು 6 ಗಂಟೆ ಬಂತಾರೆ ಎಂಚಯ್ಯಾನು ಒಂದು ಆಯೇನಾ ಫೇಕ್ ಐಡಿ ವಾಮನ ದೇವಾಡಿಗ ಏನು ವಾಮನ ದೇವಾಡಿಗ ಅತ್ತ ಹಿಂದಿದ ಕನ್ನಡ ಬರ್ಪುಜಿ ಪಂಡ ಪಂಡ ಇರಡದ ಓನು ದಾದಿ ಸ್ಕೂಟಿಯಾ ಇಜ್ಜಿ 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 ಕೋಪಯಾನ್ ಪೋತೆ ಹಾಂ ಕೊಪ್ಪಯಾನ್ ಪೋತೆ ಒಂದಾ ಏರುಳ್ಳೇರು ಸ್ಕೂಟಿ ಇಜ್ಜಾವೆ ಆಡಣ್ಣು ಮಗಟ ಯಾಂದೆ ಇಜ್ಜಿ ಯಾನದು ಎತ್ತದು ಕಲ್ತದ್ದು ಮಾತ ಅದು ರೋಡ್ ಮಾತ ಬೂರ್ದು ಮೂಜಿ ಬಲ್ಟಿ ಹಾಕದು ಅಲ್ತಿರ್ ಬಕ್ಕ ಸ್ಕೂಟಿ ಮುಟ್ಟುಜಿ ಬುಡ್ಪೆ ಗೊತ್ತುಂಡು ಹೆಂಗೆ ಪೊಡಿಯ ಪಜ್ಜಿನ ಓನ್ ಮಗೇನಾ ಪಲ್ಲೆ ಅಂದು ಓನ್ ಮಗೆ ಸ್ವಂತ ఆయన ಬಾಡಿಗೆ ಕಂದಿನ ಬಂದೇನ ದಿನ ಅಯ್ಯ ಬಾಡಿಗೆ ದತ್ತು ಏನಿತ್ತೇರು ವನಿತ ಕೊಪ್ಪಡು ಕೊಪ್ಪಡು ಏರಿತ್ತೇರು
ಮಾಮಿ ಕೊಪ್ಪಡುಪ್ಪುನ. ಅಂಚತ್ತು ಮಗೆ ಪೇದತಿ ಕಲ್ಲಿನ ಅಂಚಾಕೇನಿ ಸ್ವಂತ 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 ಆಯ್ದಾದೆ ಸ್ಟಡೀಸ್ at work study computer graphic designer graphics ಕೊಪ್ಪಡಿತ್ತು ಚಳಿಗೆ ವನಿತಾ ಕಾ ಮೆಗ್ದಿ ಬನ್ಪಲು ಬತ್ತಾಡಲಿಕ್ಕೆ ಗೊತ್ತಾಪುನ್ ಚಳಿ ಸೆಕೆಂಡ್ ಪ್ರೀಸ್ ಆಯ್ತು ನಂದು ಸೆಕೆಂಡ್ ಪ್ರೀಸ್ ಅದು ಅಂತಿದ್ದು ವನಿತಾ ಒಯ್ಟಿತ್ತೀನಿ ಆ ಜನ ಪನ ಆ ಜನ ಬರ್ಪುಜ್ಜಿಗೇನ್ಗ ಪಕ್ಕ ವಿಶೇಷ ಪೂರ ಪನೋ ನಿಕ್ಕಲ ನಿಂಕಲ ದಾದಿ ಪಾಪದ ಕಲ ನಿಂಕಲ ದಾಲೆಜ್ಜು ವಿಶೇಷ ಪೂರ ನಿಕ್ಕಲನೆ ಚಪ್ಪೆ ಉಳ್ಳೇರ್ದಾನೆ ಜನ ಇಜ್ಜೇರಿ ಎಲ್ಲ ಬೂರಪ್ಪ ಒಲ್ಪ ಮಸ್ತ್ ಚಳಿ ಕೊಪ್ಪಡು ಅಕಲ ಮೇಲಿಂಪೇಟೆ ರಿಕ್ಷಾಪುರ ಉಂಟುಂಡದ ಅಲ್ಪ ಅವಳು ಮಸ್ತ್ ಚಳಿಗೆ ಮಸ್ತ್ ಲಾಂಗ್ ಅಪ್ಪಜ ವನಿತಾ ಏಯ್ ಮಾರ್ಲು ಗಾಟುನ್ ಅವನ್ ಯೂತ್ನೇ ಇಲ್ಲ ಅಲ್ಲ ಬರ್ತಾನೆ ಏಯ್ ಇಬೇ ಇದು ಬಲ್ಲ ಬಾರ್ರೆ ರಾಪಿನ ಹತ್ತು ಚಳಿ ಮಸ್ತ್ ಉಂಡು ಚಳಿ ಮಸ್ತ್ ಉಂಡು ಅಲ್ಪ ಏನೈತೆ ಬ್ಲಾಗ್ ಮಂತ ಉಂಪುಂಡ ತಿಲ್ಲಾರ್ದ ಪಿದ್ದಾರ್ದ ಮಂತಡ ಮುಲ್ತು ರೆಡಿ ಮಾಡಿ ಬಂತ ಪಾತೆರ್ದು ಕಟ್ ಮಂತದ್ದು ಉಡುಪಿದ ಬಸ್ಸಕ್ಕೆ ಮೆತ್ತಾರ್ನ ಮನ್ಪೆ ಅದು ಬೊಕ್ಕ ಕಟ್ ಮಂತ್ ಡೈರೆಕ್ಟ್ ಉಡುಪಿಡ್ದು ಜಪ್ಪನಾಗ ಒಂಜಿ ಕಟ್ ಮನ್ಪೆ ಅಲ್ತದ ಬೊಕ್ಕ ಕೊಪ್ಪದ ಬಸ್ಸರು ಕುಲ್ನಾಗ ಒಂತೆ ಮಂತದ್ದು ಅಲ್ತದ ಬೊಕ್ಕ ಒಂತೆ ಮೂವನ ಕಟ್ ಮನ್ಪೆ ಪಾತೆರೆ ಪದ ಆಗುಂಬೆನಾಗ ಫುಲ್ಲು ಮದ್ದೆಪ್ಪೆ ಅಲ್ಪದ ಕಟ್ಟ ಜತ್ತದು ನೆಕ್ಸ್ಟ್ ಅಲ್ಲ ಇಲ್ಲದಿಲ್ಲ ಪೊಗ್ಗನ ವೀಡಿಯೋ ಮನ್ಪೆ ಬಾಲೆಪ್ಪೆ ಬಾರಿ ಖುಷಿ ಅಪ್ಪಣೆ ಫೋನಾಗ ಪಾತೆರ್ವೆ ಜತ್ತದ ಮಾರ್ಗಡ್ ಫೋನಾಗ ನಡ್ತ ಇಲ್ಲ ಫೋನಾಗನೇ ಚಾಲ್ದೀಪೆ ಅಲ್ತದ ಬೊಕ್ಕ ವನಸ್ಪುರ ಮತ್ತು ಪಾತೆರ ಅಡಿಗೆ ಎಂಡು ಮನ್ಪೆ ಅಡಿಗೆ ಒಂಜಿ ವ್ಲಾಗ್ ಆಪುನು ಆನಿ ನೈಟ್ ಬೆಂಕ್ಲು ಪಿದೆ ಮಾತ ಕುಲ್ಲುವ ಅಲ್ಪ ಬೈಯಾಗ ಅಪ್ಪಗ ಒಂಜಿ ನಡ್ತ ಬಂದು ಅಲ್ಪ ಮಸ್ತ್ ಜೋಕುಲು ಮಾತ ಪಿರವಾಗ ಒಂಜಿ ವ್ಲಾಗ್ ಮನ್ಪೆ ರಡ್ಡ ಆಂಡು ವ್ಲಾಗ್ ಅಲ್ತರ ಬೊಕ್ಕ ಮರದಿನ ಕಾಂಡೆ ಪಿದ್ದಾಡುವ ಇಂಕುಲು ಐತರ ಆನಿ ಬತ್ತದ ಮುಳು ಬಣ್ಣ ವ್ಲಾಗ್ ಆಪುಡು ಅಡಿಗೆ ಅರ್ಧ ಅಂಚ ಮನ್ಪುಗ ಚಳಿ ಅಂಡಲ ಮಾರ್ರೆ ಈ ಸೆಕೆ ಅಪ್ಪ
वनिता ओ लाग आज ಎತ್ತಿನಿಯಾ ಪನ್ ಮಿನಿ ಬಸ್ ಪೋಲಿ ಓ ಮಿನಿ ಬಸ್ ಇಜ್ಜಿ ಅವು ಅಲ್ತ ಬಸ್ಸೇ ಉಂಡತ್ತ ಒಂಜಿ ಬಸ್ ಅಲ್ತ 10 ಗಂಟೆಗೆ ಒಂಜಿ ಬಸ್ ಉಂಡತ್ತ ಐಟೆ ಪೋಪು ನಾನು ಶುಕ್ರವಾರ ಬರಲಿಯ ವನಿತಾ ಲೈವ್ಗೂ ಈ ಶುಕ್ರವಾರ ಏರ್ಲು ಪೂಜೆ ನಮ್ಮ ಲೈವ್ಡು ಜನ ನಿಜ್ಜೇರು ಕೋಡಾಣ ಅಂತ ಮಸ್ತ್ ಜನ ಇರ್ತೀರಿ ಪಾತ್ಯಾರ ನಿಜ್ಜೇರು ಒಂಚಿ ಮೆಸೇಜ್ ಪಾಡಿನಿ ಬೊಕ್ಕ ಪೋತೇರಿ ಅಂದ ಓಚನಲ್ಲ ಏರ್ನಾ ವಿದ್ಯಾನ ದಿವ್ಯನದ ಅದನ್ನ ಉಂಡತ್ತ ತೋರದರ್ನ ಫಸ್ಟ್ ಡೋರ ಪೂದಿತ್ತೇರಿ ಆ ಬಣ್ಣ ನೆಲದಿತ್ತೇರಂದು ಅವೇನಾ ಕೋಡ್ಯಾರ ನಮ್ಮ ಚೆನ್ನಲ್ಲ ಇಜ್ಜೀರು ಕೋಡ್ಯ ಬತ್ತಿತ್ತೇತ ಇಂಚಿ ಬತ್ತೇರ ಇಜ್ಜತ ಶೆಕೆನೆ ఇంకా ಕೊಂಚ ಹಂಗಿನ ಕೊಂದು ಅರ್ಧರ ಬಾಟ್ರೆ ಸ್ವಲ್ಪ ಒಂತೆ ಉಂತುಲೆ ಬೊಕ್ಕ ಪೋಲೆ ಅಂದು ವನಿತಾ ಬಿಗ್ ಬಾಸ್ ಮಟ ಉಂತುಗ ಬೊಕ್ಕ ಏರ್ ಬತ್ತನಲ್ಲಿ ಜನ ಪೋಪಿನಿ ಬೊಕ್ಕ ಬಿಗ್ ಬಾಸ್ ಇನ್ನು ಎಡ್ಡುಂಡು ಮಾತ್ರ ಬಿಗ್ ಬಾಸ್ ರಕ್ಷಿತ ಎಡ್ಡ ಎಂಕ ಅಶ್ವಿನಿ ಪೋಡಿ ಅಪಿದೈ ಅಶ್ವಿನಿ ಜನ ಧ್ರುವಂತ ಅಶ್ವಿನಿ ಮೇಯ್ನ್ ಪೋಡು ಧ್ರುವ ಪಾಡು ಈ ಸರ್ತಿ ರಕ್ಷಿತ ಇಜ್ಜಿಂಡ ಗಿಲ್ಲಿ ವರ್ಕ್ ಬ್ಯುಸಿ ಉಂಡದಾನ ಏರಿಗ್ಯಾ ಅಲ್ಲ ಏತು ನಿನ್ನ ಗೋಡದು ಅಲ್ಲ ತುಲ ಗೋಡಿಡು ಎಡ್ಡೆ ಉಂಡು ಬಿಗ್ ಬಾಸ್ ಅಂದು ವನಿತಾ ನೀನು ಎಡ್ಡೆ ಉಂಡು ಬಿಗ್ ಬಾಸ್ ಏತು ನೀನು ಎಕ್ಕಲೆಯ ಮಲ್ಲ ರಾಯ್ತ ಮಿತ್ತು ಆಯ್ನ ನೆತ್ತ ಮಿತ್ತು
ಕಂಪ್ಯೂಟರ್ ಅದ ಮಿತ್ತು ಹಿಟ್ಟು ಕಾಂತದ ಬುಡೋಡಾಯ್ಕು ಒಂಜಿ ಬನ್ನಾಗ ದಪ್ಪೆ ಬಜ್ಜು ಅಜ್ಜು ಇದ್ದೀನಿ ನಿನ್ನ ಇತ್ತೆ ನೀನು ಕನ್ನಚ ವರ್ಕ್ ಬಿಸಿ ಕಂಡಿರತ್ತೆ ಮುರಾಣಿ ಆಂಡ ಅಕ್ಕಲ್ನಲ್ಲ ಇವು ಪೋತಿರಾರು ಕೆವಿಕ್ ಮತ್ತು ನೂರು ನನಗೆ ಹಾಸ್ಪಿಟಲ್ ಹೋಗ್ಯಾರ ನನಜ್ಜಿ ಅಮ್ಮಗ ಅದನ್ನ ಮರ್ತ್ರಿ ಇಂಜೆಕ್ಷನ್ ಒಂದು ಕೊರತೀನಿ ಕರೆಂಟ್ದ ಕೊರ್ಪೋಜಿ ದಾಲಿಜ್ಜಿಯ ಕರೆಂಟ್ ಇದ್ದೀನಿ ಕೂಡ ಏನು ಕೂಡ ಐಕ್ ಕರೆಂಟ್ ಐಕ್ನಿಕ್ ಇಂಜೆಕ್ಷನ್ ಕೊಟ್ಟ ಜಾಸ್ತಿ ಕಾಸು ಗೊತ್ತಿಲ್ಲ ಬೊಕ್ಕ ಬಂಗಾಪುನ ಇಂಕ್ ಅವು ಬೊಕ್ಕ ಬೊಕ್ಕ ಜೂರು ಶರ್ಪುಚ್ಚಿಗೆ ಇಂಜೆಕ್ಷನ್ ಮಾತ ಕೊರ್ಡ ಇಕ್ಕೆ ಬೊಕ್ಕ ಇಂಜೆಕ್ಷನ್ ಕೊರ್ರೆ ಪೂಪುಜಿ ಬರ್ಚಿ ಉಪ್ಪಡಿಂಚೇನೆ ಸ್ಟಾರ್ಟ್ ಆಂಡ ಎಂಡು ಮಾರ್ರೆ ಬೊರ್ಚಿ ಪಂಡೆರ ಅಕುಲು ಬೊರ್ಚಿ ಬಂತಿಜೇರಿ ಆನೆ ಬೊರ್ಚಿ ಬನ್ನಿ ಕೂಡ ಪೂಡತ ಅಡೇ ಮುಟ ಬೊಕ್ಕ ಬುರ್ಚಿಂದು ಕೂಡ ಪೂಡತ ವನಿತ ಬಚ್ಚು ಕೂಡ ಕುಲ್ಲವೇರಿಯ ಒಂಜಿನ ಕುಲ್ಲೋಡು ಮೂಜುವಾರ ಕೊರ ಪೋಡು ಆನೆ ಬೊಕ್ಕ ಉಂತೈನಿ ಬೊಚ್ಚಿ ಬರ್ಬರಿಗೆ ಬಿಗ್ ಬಾಸ್ ಇಲ್ಲ ಬಿಗ್ ಬಾಸ್ ಎಡ್ಡೆಂಡು ಇಬ್ಬ ಮಂಡಡ ಹೂವು ಉಂಡು ಎಕ್ಕಲ್ಲ ಟೈಮ್ ಉಂಡು ಹಾಂ ಟೈಮ್ ಈತ ಮಲ್ಲ ಎಕ್ಕಲ್ಲ ಎಂಜಿನವೇ ಆತು ಮಲ್ಲ ಯಾ ಕೇ ನಸುಲು ಪನಗೆ ಅಡಿಯತ್ತು ಮಲ್ಲ ಐತೆ ಅಲ್ಪನೆ ಉಂಡು ಮಂಡದ ಕುಜಾಟಿನ ಬಿಡವು ಈತ ಮಲ್ಲ ಎಕ್ಕಲ್ಲ ಎಲ್ಲಿ ಆತು ಈತ ಮಲ್ಲ ಈತ ತೋರೋ ನಡ್ರಿ ಮಲ್ಲ ಬರ್ತೇನೆ ಅಲ್ಪನೆ ಏತ ಬಿತ್ತು ಲೈಟ್ ಬರ್ತಲ್ಲ ಲೆವೆಲ್ ಉಂಡು ಕೇಳಿ ಏತ ಮಲ್ಲ ಐತೆ ಆ ಮಂಡ್ಯದ ಕುಜಲ್ ಮಾತ ತಿನ್ಪುಂಡು ಐಕ್ ಮರ್ಲಿ ಎಲ್ಲೇ ಅಲ್ಪ ಲೈವ್ ಮಲ್ಪಲೆ ಮನ್ಪೆ ಏನು ಮರ್ತಂದುಲ್ಲ ಉಂಟು ಬೇ
ಅವಂಚೆನೆ ಟೈಮ್ ತಿಂಡದ ಟೈಮ್ ಕರೆಯಿಂದ ಯಾನ್ ಬಂದಿತ್ತು ನಾಲ್ ಮ್ಯಾಕೆ ಯಾನ್ ಯಾಕಡೆ ಪೋಯ ಮರ ಎರಡು ಮ್ಯಾಕೆ ಅಂತ ಜೀವ ಹೊಡಿತು ಆ ಭಯ ಮತ್ತೆ ಮನ್ ತಿಂಪೆ ಬಡಾನ ಇಜಾಡೆ ಪೋಂತೀನಿ ಅಂತ ದಿನಾರ ಐಕ್ ಹಿಂಚಿ ಇಜ್ಜವ್ವಿ ಎಲ್ಲ ಅವಳು ಲೈವ್ ಮನ್ಪಾನು ಲೈವ್ ನಾನು 2 ದಿನ ಬರಡು ಬನಿತಾ ಲೈವ್ಗೂ ಪುಕ್ಕಡೆ నీకు ఇన్స్టాగ్రామ్లో ఇచ్చేది ఇన్స్టాగ్రామ్ అవుతుంది మెసేజ్ మంದಲ್ಲಿ ಎನ್ನೊಂದು ಬೇಯ ಬಿಗ್ ಬಂದು ಕುಡ್ಲ ಬಿರ್ಬಸೆ ಇನ್ಸ್ಟಾಗ್ರಾಮ್ ಸೇಮ್ ಯೂಟ್ಯೂಬ್ ಎಂಚುಂಡು ಅಂಚನೆ ಇನ್ಸ್ಟಾట్లో ఉండೆನ್ನ ಬಿಗ್ ಅಂಚನ ಕುಡ್ಲ ಬಿರ್ಬಸ್ ಬಂಡದು ಇವರು ಇನ್ಸ್ಟಾట్లో ಹೋಯ್ ಸೇಮ್ ನೆಟ್ ಲಿಂಕ್ ಬಾಡು ಆಂಡ ಬರ್ಪೆರತ ಎಡ್ಡೆ ಜೈಟ್ ಮತ್ತು ಅದ ಪನ್ಪೆರ ಪಂಡದು ಏರಿ ಹೌದೇ ಈತ್ ಮಲ್ಲ ಈತ್ ಉದ್ದ ಇತ್ತು ತೋರ ಅವಲೇಂಡು ವನಸು ಮನ್ಪುಜಿ ವನಸು ಆತಿಜಿ ನಾನ ಮನ್ಪೊಡ ಆತ್ರಿ ಮನ್ಪುಜ್ಜಿ ಯಾನ್ ಸಪ್ರ ಹೊಡೆಂಗ್ಯ ಯಾನುಂಡತ ಇಂಚ ಶಾರ್ಟ್ ವಿಡಿಯೋ ಮನ್ಪೊಡೆನ ಪಾತೆರ್ನ ಗೊತ್ತಂಡ ಒಂಜಿ ಪೊಂಜು ಇತ್ತೆ ಪೊಂಜು ನಕ್ಕುಲಿತೆ ಇತ್ತೆ ಯಾನೊಂಜಿ ಪೊಂಜು ನನ್ನೊಂಜಿ ಪೊಂಜು ಒಟ್ಟಿಗೆ ಸೇರಿಂಡ ನಮ್ಮ ಊರ್ದ ನರಕರದಕ್ಕಲ್ಲ ವಿಷಯ ಪಾತೆರೆ ಆತ ಅಂದಿ ದಾದಾತಿನಿ ಆಲಾಡ ಆಯನೊಟ್ಟು ಪೋಯಾಲು ಎಮ್ಮೆನೊಟ್ಟು ಪೋಯಾಲು ಕೆಲವರ ಪೊಂಜುಲ್ನ ಜಕ್ಕೆ ಉಂಡು ಗೊತ್ತನ ಮೀಟಿಂಗ್ ಆನಾಗ ಅಂಚ ಒಂಜಿ ಮನ್ಪುಡು ಬಂದು ಎನ್ನಿನಿ ಅವು ಮೈಕ್ ಇಜ್ಜತ ಅವು ಉಂತುದು ಮಂತದು ಮಾತ ಮನ್ಪುಡು ಕಾಮಿಡಿ ಅವು ಅಂಚ ಮನ್ಪುಡು ಮನ್ಪುಡು ಒಂಜೊಂಜಿ ಎಲ್ಲಿ ಡೈಲಾಗ್ ಮನ್ಪುಡು ನಾನು ಸ್ಕ್ರಿಪ್ಟ್ ತಿಕ್ಕುಜಿ ಇಂಕ್ ಅವು ನೆಟ್ವರ್ಕ್ ದಿಕ್ಕುಜಿ ಕಾಮಿಡಿ ಮನ್ಪೊಡು ದಾದೆ ಕೆಲವರೊಂಜಿ ಏತ್ ರೀಚ್ ಆಗ್ಬಿಡು ಗೊತ್ತುಂಡ ಇಟ್ಟು ವೈರಲ್ ಆಪು ಎನ್ನ ಒಂಜೊಂಜಿ ಮಾತ್ರ ಜಾಸ್ತಿ ವ್ಯೂಸ್ ಬರ್ಪುನು ಇಜ್ಜಿನ ಇಜ್ಜೆ ಕರ್ಮ ಅರಿ ಸರಿ ಹಾಯ್ ಮಾಯ್ ಅಜ್ಜೇರು ಮೇ ಇತ್ತೆ ಬತ್ತೀನಿ ಬೇಗ ಲೋ ಕೊಡಿತ್ತೆ ಬುಲ್ಲಾಯಿ ಮೆತ್ತಿಜಿ ಹರಿ ಒಂಜಿ ಲೈಕ್ ಇಜ್ಜಿ ತೋಲಿಜ್ಜಾಯ್ ಬರ್ಪುನಿ ಸೋರಿ ಮಮ್ಮಿ ಓಲಿತ್ತೈ ಓಲಿತ್ತ ಲೈಕ್ ಆಣ್ಲ ಕೊರ್ಲ ಮಾರ ಒಂಜಿ
ಯಾನ್ ಮಹಾರಾಷ್ಟ್ರ ಬೋದಿತ್ತೆ ಒಬ್ಬದೇವರೇ ದಾನೆ ಮಹಾರಾಷ್ಟ್ರ ಈರುಳ್ಳೀರು ಟ್ರಿಪ್ಪು పోయిని ದಾದಕಂದ ಬನ್ನಾಗ ಟ್ರಿಪ್ಪುಡು ಅವಲಿ ಮಾರೆ ಆತು ದೂರ ಮಹಾರಾಷ್ಟ್ರ ಏತು ದಿನತ ಇಲ್ಲ ಇಕ್ಕ ಕೊರತ ಒಂಜಿ ಕೊರಿಯಾ ಥ್ಯಾಂಕ್ ಯು ಎಂಚುಲ್ಲರು ಸೌಖ್ಯ ಇಂಚು ಉಲ್ಲೆ ನಾದಾದಂದು ಗೊತ್ತು ಜಿತ್ತಿ ಈ ಥರ ಸೌಖ್ಯ ಉಲ್ಲೆ ಯಾಳ್ನ ತೂಪುನಿ ಒಂಜಿ ಜನ ಮಿಸ್ ಆದಿತ್ತೆ ನೇಟು ಇತ್ತಾನೆ ಇತ್ತೆ ಬತ್ತೀನಿ ಆಲೋಚನೆ ಮನ್ಪುನು అమ్మ హుషారు లేదు దాల రగలేచి టెన్షన్ ఇచ్చిద్ది అమ్మన ದೇವರನ್ನ ದಯವಿಟ್ಟು ఇజ్జి ఎన్నవన్న సాతిజి లేటు ఫోన్ ಈರುವರ ಬೆಲೆಕ್ಕ ಇಡೀಗೆ ಬಾಂಬೆಗಾ ಯಾ ಬತ್ತಿಲ್ಲ ಕಣೆ ಬಾಂಬೆಗೆ ಬತ್ತಿಲ್ಲ ಕಣೆ ಬೆಂಗ್ಳೂರು ಕಾಂಡ ಬೈದು ದಯಪಂಡ ಬೆಂಗ್ಳೂರು ಅನ್ನೆಲ್ಲೇ ಬೆಂಗ್ಳೂರು ಇಲ್ಲಿ ಸುಮಾರು ಸಾರಿ ಪೋತೆಲ್ಲ ಬೆಂಗ್ಳೂರು ಬಲೆ ಬಂದರೆ ಗ್ಯಾರಂಟಿ ಅದು 12 ಈ ಬೋಬುದು ಬುದ್ದೆಲ್ಲ ಬಾಂಬೆಗೆ ತಂದಿಲ್ಲ ಅವು ಮುರನಿ ಪಾಡ್ರೆ ಆಯ್ಜಿ ಬರ್ಕ ಬರ್ಕ ಈ ಲೆಪ್ಪನ ಮಲ್ಲೆನ ಬರ್ಪನ ಮಲ್ಲೆನ ಟೈಮ್ ದಿಕ್ಕು ಬರ್ಪಿನ బిగ్ బాస్ వేరే జాండ పొరుతు 2 నిమిషం
ಒಂದು ಜೆಲ್ಲೆ ಬ್ಯಾಗ್ ಬತ್ತ ನೋಡು, ಹ್ಯಾಂಡ್ ಬ್ಯಾಗ್. कोरच कांत कास करडाय